ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ದ ಪಟ್ಲ ಸಂಭ್ರಮ ಕಾರ್ಯಕ್ರಮ ದಶಮಾನೋತ್ಸವದ ಶುಭ ಸಂದರ್ಭದೊಡನ ನಮ್ಮೊಟ್ಟುಗೊಳ್ಳರು ತುಳು ನಾಟಕ ಕಲಾವಿದರ ಒಕ್ಕೂಟದ ಅಧ್ಯಕ್ಷರು ತುಳು ರಂಗಭೂಮಿಗೆ ಭಾರಿಯಾದ ಕೊಡುಗೆ ಕೊರ್ನಾರ್ ಲಕ್ಷ್ಮಿ ತಂಡದ ಲಯನ್ ಕಿಶೋರ್ ಡಿ ಶೆಟ್ಟಿ ಉಳ್ಳರು. ಸರ್ ನಮಸ್ಕಾರ. ಪಟ್ಲ ಸಂಭ್ರಮದ ದಶಮಾನೋತ್ಸವದ ಶುಭ ಸಂದರ್ಭ ಜನ ಸೇರಿದೊಂಜಿ ಸಂಭ್ರಮ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮ ಬಗ್ಗೆ ಶುರುಕಾದ ವೀಕ್ಷಕರಿಗೆ ಮಾತುಗಳ ನಮಸ್ತೆ. ಬಾರಿ ಒಂಜಿ ಬೊರ್ಲುದ ಪಟ್ಲ ಸತೀಶ್ ಶೆಟ್ಟಿನ ನೇತೃತ್ವಡು ಈ ಒಂಜಿ 10ನೇ ವರ್ಷದ ಈ ವರ್ಷದ ದಶಮಾನೋತ್ಸವ ಸಂಭ್ರಮ ಸಾಧಾರಣ ಒಂಜಿ ಇತ್ತನೆ ಕಾರಣನೇ ಈ ಜನ ಸಾಗರ ಬರೋದುಂಡು ಮಾತೆಲ್ಲ ಒಂಜಿ ಪರ್ಪ ಬಂಡನ ತಪ್ಪ ಒಂದು ವರ್ಷಕ್ಕೊಂಜಿ ಪರ್ಪ ಎಂಕಲ ಒಂಜಿ ಅಡ್ಯಾರ್ ಗಾರ್ಡನ್ ಆಪಿನ ಬಾರಿ ಒಂಜಿ ಖುಷಿದ ನೆಟ್ಟು ಮಸ್ತ್ ಜನ ನಮ್ಮ ಪಾಪದಗಳಿಗೆ ಪಂಡ ದೈವಾರಾಧನೆ ಆವಡು ನಾಟಕ ಆವಡು ಯಕ್ಷಗಾನ ಆವಡು ಕಂಬಳ ಆವಡು ಮಾತ ಜನಗಳಿಗೆ ಒಂಜಿ ವೆಹಿಕಲ್ ಹೆಚ್ಚಿನ ಪೋಪಿನಗಳು ನಿದ್ದೆ ಪೋನಾಗ ಅದಾಡ ಅವಘಡ ಆಯ್ಲ ಬಲ್ಲಿ ಆನ ಅವಘಡ ಆನ ಬಂದಾಡ ಅಕ್ಳಿಗೆ ಒಂಜಿ ಪ್ರಿಕಾಕ್ಷನ್ ಗಾತ್ರ ಪಟ್ಲದ ಸತೀಶ್ ಅಂಚಿನ ಮಾತಾಯ್ತು ಆನೊಟ್ಟಿಗೆ ಇತ್ತಿನಗಳು ಸೇರೊಂದು ಒಂಜಿ ಎಡ್ಡೆ ಒಂಜಿ ಯೋಜನೆಯನ್ನು ಹಮ್ಮಿಕೊಂಡಿದ್ದಾರೆ. ನಿಜವಾದ ಬೆನಿಫಿಟ್ ಮಸ್ತ್ ಜನಕ್ಕೆ ಆತದೆ. ಬಕ್ಕ ಸೈಯರ ಬಲ್ಲಿ ಅಲ್ವಾ ಒಂಜಿ ಆಕ್ಸಿಡೆಂಟ್ ಆದ ಆಕ್ಸಿಡೆಂಟ್ ಆದ ಸಹಿತ ಇಲ್ಲದ 10 ಲಕ್ಷದ ಮುಟ ಒಂಜಿ ಯೋಜನೆ ಪರಿಹಾರ ದಿಕ್ಕರು ಅಂಜನೆ ಆಕ್ಸಿಡೆಂಟ್ ಆದ ಕೈಕಾಲಿಗೆ ಬೆಟ್ಟಾದ ಆಸ್ಪತ್ರೆ ಇತ್ತೇರು ಬಂದಾಣ 1 ಲಕ್ಷದ ಉಲಾಯ್ದ ಬಿಲ್ ಅಕುಲು ಪಾವತಿ ಮಲ್ಪೇರು ಒಂದೊಂದು ಎಡ್ಡೆ ಯೋಜನೆ ಪಂಡ ಅಕುಲು ಅದು ಸ್ವಂತ ಆದಾಗ ಮಲ್ಪೇರು ಹೋಗ್ಜೇರಿ ಇಂಚಿನ ಒಂಜಿ ಆನಾಗ ಪಟ್ಲ ಸತೀಶನ್ನೇ ಪಕ್ಕ ಪಟ್ಲ ಫೌಂಡೇಶನ್ ಮುಖಾಂತರ ಪೂರಾ ಕಾಸಿನ ಆರೇ ಕಟ್ಟದು ಸಾಧಾರಣ ಒಂಜಿ 550 ರೂಪಾಯಿ ಮುಟ್ಟ ಒಂಜಿ ಕಲಾವಿದರಿಗೆ ಹಾಪುಡು ಎಂಕಲ ಪೊಯ್ಸತಿ ಎಂಕ್ಲೆಟ್ ಸಾಧಾರಣ ಒಂಜರ ಸಾಲ ಕಲಾವಿದರು ನೆಟ್ಟು ಬಾಳ್ಪಡಿದ್ದಾರೆ ಇತ್ತೆಲ್ಲ ಈ ಸದ್ಯ ರಿನ್ಯೂವಲ್ ಮಲ್ಪೆಲ್ಲ ಬೈತಾರೆ ಹೊಸ ಕಲಾವಿದರ ಪದ್ಧತಿ ಇನ್ನೇನು ಮಲ್ತಂದುಳ್ಳೇರು. ನಿಜವಾಗ್ಲೂ ಒಂದು ಎಡ್ಡೆ ಕಾರ್ಯಕ್ರಮವನ್ನು ಪಟ್ಲ ಫೌಂಡೇಶನ್ ಮುಖಾಂತರ ಈ ಒಂಜಿ ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ಕಾಸರಗೋಡು ಬಂದಿರೋ ಈ ಒಂದು ಜಿಲ್ಲೆಯಿಂದ ಕಲಾವಿದರಿಗೆ ಸಹಕಾರ ಆಗುಂಟು. ನಿಜವಾಗ್ಲೂ ಒಂದು ಭಾರಿ ಎಡ್ಡೆ ಕೆಲಸ. ಎಲ್ಲ ಪಟ್ಲ ಫೌಂಡೇಶನ್ ಒಂಜಿ ಕಾರ್ಯಕರ್ತೆ ಪಕ್ಕ ಇನಿ ಎಗ್ ಪಟ್ಲ ಫೌಂಡೇಶನ್ ಮುಖಾಂತರ ಎಗ್ ಸನ್ಮಾನ ಆದಿದ್ದೇನೆ ಮಲ್ತಂದುಳ್ಳೇರು. ಐಕ್ಯನ ಪಟ್ಲ ಫೌಂಡೇಶನ್ ಅಂಚನೆ ಸತೀಶ್ ಅಣ್ಣಗೆ ಅಭಾರಿ ಆದಿಲ್ಲ. ನಾನು ಒಂದು ಪುತ್ತೂರು ಮೂಲ ಯಕ್ಷಗಾನ ಕಾಂಪಿಟೇಷನ್ ಆಗುಂಡು ಬಾರಿ ಶೋಕದ ಅಂಚಿದ್ದು ಭಜನಾ ಕಾಂಪಿಟೇಷನ್ ಆಗುಂಡು ಮಾತೆಲ್ಲ ಸಾಧಾರಣ ಏನನ್ನ ಕೂಡ ಒಂಜಿ ಇತ್ತೇನೆ ಒಂಜಿ 10-16 ಸಾವಿರ ಜನ ಬೈದೇರು ಮಾತೆಲ್ಲ ಪಾಲ್ಗೊಳ್ತಂದು ಬಾರಿ ಖುಷಿ ಟುಳ್ಳೇರು. ಎಂಗ್ಲೆ ಪರಸ್ಪರ ಒನೆ ಗುರ್ತಾಪಿಲ್ಲ ಕಲಾಟು ಪಂಡ ಎಂಗ್ಲಿಗೆ ಕೆಲವು ಕಲಾವಿದ ಎಂಗ್ಲಿಗೆ ಗುರ್ತೋಪುಜಿ ಉಡುಪಿದಾಗಲ ಗುರ್ತೋಪುಜಿ ಇಂಚಿ ಕಾಸರಗೋಡದಾಗಲ ಗುರ್ತೋಪುಜಿ ಪುತ್ತೂರು ಬಂಡೋಳ ಅಕಲಿಗೆ ಅಕಲ ಗುರ್ತೈತನಲ್ಲ ಎಕಲೆ ಅಕಲ ಗುರ್ತೋಪುಜಿ ಇನಿ ಅಕಲ ಪೂರ ಮಾತೆನಲ್ಲ ವೈಯಕ್ತಿಕ ಆದಾಗಲಿ ತಿಕ್ಕುನಂಚಿನ ಯೋಗಲ ಭಾಗ್ಯಲ ಎಂಗ್ಲಿ ದಿಕ್ಕರು ವರ್ಷ ಈ ಒಂದು ಕಾರ್ಯಕ್ರಮ ಆಗುಂಟು. ಎಂಗ್ಲು ಒಂಜಿ 3 ವರ್ಷದಿಂಚೆ ಕಂಟಿನ್ಯೂಸ್ ಆದ ಎಂಗ್ಲು ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಭಾಗವಹಿಸೋದಿಲ್ಲ. ನಾನು ತುಂಬಾಕಲ ಮಾತ ಬರ ನನ ತೂಪಿನ ಆನ ಬರ್ಪಿ ವರ್ಷ ಓಲೆ ನೆಟ್ಟಿ ಏರು ಬಾಲ್ದೆ ತಂದಿಜಾರ ಅಕ್ಕು ಬರ್ಪಿ ವರ್ಷ ಹೊಸ ಕಲಾವಿದ ಬರ್ತದೆ ಬಾಲ್ದೆ ತೊಲ್ಲೆ ದಯಮಾಡ ನಿಖಲು ಡಿಗ್ರಿ ಚಾನ್ಸಲ್ ಮಾಡ್ತಾ ತುಪ್ಪಾರು ಒಂಜಿ ಖಾಲಿ 550 ರೂಪಾಯಿ ಕಟ್ಟಾರೆ ಆಂಡ ಆಯ್ಕೆ ಪೋಯಾರ ನಿಖಲೆ ಪುಸ್ತೋತ್ಲ ಪೂಜಿ ಒಕ್ಕವರ 550 ಕೊರೋಡ ಬಂದಿನ ಒಂಜಿ ನೆಟ್ಟು ಉಪ್ಪಾರು ಆನ ಒಂಜಿ ಗಡಿಗೆ ಬತ್ತಾರ ಕಾಂಟೆ ಮಧ್ಯಾಹ್ನ ಮುಟ್ಟ ಪೂರ ಉಂಟು ಕಾಂಡೆ ಚಾ ಶರ್ಬತ್ ಒಣಸ್ ಕೊಡ ಒಣಸ್ ಪೂರಾ ವ್ಯವಸ್ಥೆ ಮಾಡ್ತಂದುಳ್ಳೇರು. ಅವನ್ ದಾಯ ನಮ್ಮ ಅರಗಿದಲ್ಲ ಅವುದೆಲ್ಲ ಪೂರ್ತಿ ಓದ್ತಿದ್ದೆ ಆಟಲ ಮಾತ ಕಲಾವಿದರು ಒಂಜಿ ಎಡ್ಡೆ ಆವಡ ಬಂದ ಉದ್ದೇಶದಿದ್ದಾರೆ ಒಂಜಿ ಮಲ್ತಂದುಳ್ಳೇರು. ಮಾತೆಲ್ಲ ಬಲೆ ಬದ್ದದ ಸಹ ಒಂಜಿ ಪಾಲ್ಗೊಳ್ಳೆ ಪಣ್ಣದು ಇನಿ ಈ ಒಂಜಿ ವಾಯ್ಸ್ ಆಫ್ ಪುತ್ತೂರು ಮುಖಾಂತರ ಈಗ ಒಂಜಿ ಅವಕಾಶ ಮಲ್ತುವರ್ನ ನಿಮಗೆ ಮಾತು ಕೈ ಮುಗಿದ ಧನ್ಯವಾದ. ಜೈ ಹಿಂದ್ ಜೈ ಕರ್ನಾಟಕ. ಧನ್ಯವಾದ.